ಕಾರ್ಯಕ್ರಮದ ಕೇಂದ್ರ ಬಿಂದುವಾಯಿನ ಕರ್ನಾಟಕ ರಾಜ್ಯ ಆಯೋಗದ ಹಿಂದುಳಿದ ವರ್ಗ ಆಯೋಗದ ನಿರ್ದೇಶಕರಾದ ಆಯ್ಕೆಯನ್ನ ಕೆ ಟಿ ಸುವರ್ಣ ದಂಪತಿಗಳು ವೇದಿಕೆ ಬರವನ್ನು ಕೇಂದ್ರ. ಅಂಚನೆ ಈ ಭಾಗದ ನಗರಸಭಾ ಸದಸ್ಯರು, ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಸಮಿತಿ ಸದಸ್ಯರಾಯನ ನಮಿತಾ ಗಟ್ಟಿ ಆರ್ಲ ವೇದಿಕೆ ಬರವನ್ನು ಕೇಂದ್ರ. ದಿವಂಗತ ಶಿವಪ್ಪ, ದಿವಂಗತ ಮುತ್ತಪ್ಪ ಮುತ್ತಮ್ಮ ದಂಪತಿಲೇನ ಮಗೆಯಾದ 5 ಜೋಕ್ಲೇಡ್ ಮೂಜಿನ ತಾರಾದ 22 1957 ಜನ ಯೋಗಿನಿ 9 9 1989 ಮದಿಮೆ ಅದು ನಿತಿನ್ ಬೊಕ್ಕ ಜತಿನ್ ಪಂದ್ ಜೋಕುಲು. ಅಂಚನೆ 2001 2002ಕ್ಕೆ ಈ ತೊಕ್ಕೊಡದ ಪರಿಸರ ಬತ್ತದು ತನ್ನ ಉದ್ಯಮವನ್ನು ಸ್ಟಾರ್ಟ್ ಮಾಡ್ತೇವೆ. ಅಂಚನೆ ಕೆಲವು ಸಮಾಜಮುಖಿ ಕೆಲಸಗಳಿಗೆ ಕೈಪಾಡ್ದ ಅಂಚನೆ ಹಲವಾರು ಸಂಘ ಸಂಸ್ಥೆ, ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷೆ, ಅಂಚನೆ ಮಾತೃಭೂಮಿ ಪ್ರತಿಷ್ಠಾನ ದತ್ತ ಅಧ್ಯಕ್ಷೆ, ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್, ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ವೈನ್ ಮರ್ಚೆಂಟ್, ಅಂಚನೆ ಧಾರ್ಮಿಕ ಪರಿಷ ಮಾಜಿ ಸದಸ್ಯರು, ಅಂಚನೆ ಸಮೃದ್ಧಿ ಸೊಸೈಟಿದ ಗೌರವ ಅಧ್ಯಕ್ಷರಾದ ಅಂಚನೆ ಹತ್ತು ಹಲವಾರು ಸಂಘ ಸಂಸ್ಥೆಗಳು ಬೆಂದದ್ದು. ಈ ಒಂಜಿ ಇತ್ತ ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗ ಆಯೋಗದ ನಿರ್ದೇಶಕರಾದ ಆಯ್ಕೆ ಅವು ಎಂಕ್ಲಿಗೆ ಸಂತೋಷದ ವಿಷಯ. ಅಂಚನೆ ನನ್ನ ಮಿತ್ತುಗಾರು ಈ ಹಿಂದುಳಿದ ವರ್ಗದ ಆಯೋಗದ ಅಧ್ಯಕ್ಷ ಆದಲ ಬರಡು ಪಂಡದ ಎಂಕ್ಲನ ಸಮೃದ್ಧಿ ಹೌಸಿಂಗ್ ಸೊಸೈಟಿದ ಪರವಾದ ಅರೆಗೆ ಮಾಣಾದಿಗೆ. ಸಮೃದ್ಧಿ ಹೌಸಿಂಗ್ ಸೊಸೈಟಿದ ಮಾತಾ ಸದಸ್ಯರು ವೇದಿಕೆ ಬತ್ತು ಅರೆ ಸನ್ಮಾನ ಮಲ್ಕೊಡು ಬಂದು ಕೇಳೋಣ. ಸಮೃದ್ಧಿ ಹೌಸಿಂಗ್ ಸೊಸೈಟಿದ ನಮ್ಮ ಮಾತ ಸದಸ್ಯರು ಬಹುಶಃ ಮೀಟಿಂಗ್ ಲೆತ್ತನೆಲ್ಲ ಬರೋದನ್ನಾಗಲಿ ಇನಿ ಆ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮಕ್ಕೆ ಮಾತೆಲ್ಲ ಬೈದಾರ, ಭಾರಿ ಸಂತೋಷ. ಮುರಣಿ ಪರಿಸರದ ಗಣಪತಿ ದೇವಸ್ಥಾನದ ಮಾತಾ ಮಹಿಳೆಯರೆಲ್ಲ ಬೊಕ್ಕ ಪದಾಧಿಕಾರಿ ಪದ್ಧತಿ ಮಂತಿರ. ಅಂಚನಿ ಇನಿ ನಮ್ಮ ಸಮೃದ್ಧಿ ಸೊಸೈಟಿ ಹಿಂಗೆ ಅಭಿನಂದನೆ ಮಲ್ಪುಣ ಮಸ್ತ್ ಜನ ಬರ್ತೀರಿ. ಮಸ್ತ್ ಜನ ಮಂತಿದ್ರೆ ಆಂಡ ನಮ್ಮ ಈ ನೇಬರ್ದ ಮಲ್ಪುಣಂಚಿನ ಅಭಿನಂದನೆ ಅವು ಭಾರಿ ಸಂತೋಷದ ಆ ಒಂಜಿ ಅಭಿನಂದನೆ ಎನ್ನೊನ್ಬೆ. ಅಂಚನೆ ಈ ಹೌಸಿಂಗ್ ಸೊಸೈಟಿದ ಮಾತ ಸದಸ್ಯರಿಗಳ ಆ ಒಂಜಿ ಕೃತಜ್ಞತೆ ಕೊರೊಂದು, ಯಾನ ಕರ್ನಾಟಕ ಸರ್ಕಾರದ ಆ ಒಂಜಿ ಹಿಂದುಳಿದ ವರ್ಗಗಳ ಆಯೋಗದ ನಿರ್ದೇಶಕಾದ ಆಯ್ಕೆಯಾದ ಒಂಜಿ ಎಡ್ಡೆ ಉದ್ಯೋಗ ಏನೋ ನೇಮಕ ಮಲ್ತದೇರಿ. ಐಕ್ ರಾಜ್ಯಾಧ್ಯಕ್ಷರು ಅಂಚನೆ ಯಡಿಯೂರಪ್ಪರಿಗೆ ಫಸ್ಟ್ ಆದ ನಿಖಿಲ ಮೂಲಕ ಆಗಲಿ ಅಭಿನಂದನೆ ಕೊರೊಂದು, ಈ ಹಿಂದುಳಿದ ವರ್ಗದ ವರ್ಗದ ನೆಟ್ಟು ಯಾನ ದುಂಬುದ ದಿನೊಟ್ಟು ಎಡ್ಡೆ ಒಂಜಿ ಬೇಲೆನ್ ಮಲ್ತದು ಸೇವೆನ್ ಮಲ್ಪುಣ ಅಂಚಿನ ಅವಕಾಶ ಒದಗದಲ್ಲಿ ಅಂಚನೆ ನಿಖಿಲ್ನ ಪೂರ ಸಹಕಾರನು ಯಾನ್ ಕೇನೊಂದು ನಿಖಿಲಿಗೆ ಮಾತ್ರಲ ಕೃತಜ್ಞತೆಯನ್ನು ಕೊರೊಂದು. ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ನಿರ್ದೇಶಕರಾದ ಆಯ್ಕೆ ಆಗ್ತದೆ. ನಮಕ್ ಇಂದೊಂಜಿ ಬಹ ಮಸ್ತ್ ಹೆಮ್ಮೆ ಪಡ್ದು ಅಂಚಿನ ಇಂದೊಂಜಿ ವಿಷಯ ಆಗ್ತದೆ. ದಾಯೆಪನ್ನಗ ನಮ್ಮ ಅರೆನ ಮುಲ್ಪ ಖಾಲಿ ಗೌರವಾಧ್ಯಕ್ಷರಾದ ನಮ್ಮ ತೂವೊಂದಿತ್ತ ಇತ್ತೆ ನಮ್ಮ ನಮ್ಮ ಕರ್ನಾಟಕ ರಾಜ್ಯದ ಒಂಜಿ ಹಿಂದುಳಿದ ವರ್ಗಗಳ ನಮ್ಮ ನಿರ್ದೇಶಕರಾದ ಅರೆ ನಮ್ಮ ಇತ್ತ ಮುಲ್ಪ ತೂವೊಂದುಲ್ಲ ನಮಕ್. ದಾಯೆಪನ್ನಗ ನಮ್ಮ ನೇಬರ್ ಆದ ಉಪ್ಪುನಕ್ಲು ನಮಕೊಂದೊಂಜಿ ಮಸ್ತ್ ಹೆಮ್ಮೆ. ದಾಯೆಪನ್ನ ನಮ್ಮ ಕೋಲ್ಪೋನಗಲ ಬನೊಲಿ ಎಂಜ ಬಂದ ಎಂಕೆಲ್ಲ ಒಂಜಿ ನೇಬರ್ ಆದ ಉಪ್ಪುನಾರು ಒಂಜಿ ಕರ್ನಾಟಕ ರಾಜ್ಯ ಆಯೋಗದ ಹಿಂದುಳಿದ ವರ್ಗದ ನಿರ್ದೇಶಕರಾದ ಉಲ್ಲೇರು ಪಂಡದು ಎಂದು. ಅಂಚನೆ ಎಂಕಲ ಪೂರ ಒಂಜಿ ಆಶೀರ್ವಾದ ಬಂದಾಗ ಯಾಕಡೆ ನಮ್ಮ ಕಾರ್ಯದರ್ಶಿರು ಪಂಡರು ಆರು ನೆತ್ತ ಅಧ್ಯಕ್ಷರಾದ ಆಂಗದ ಬೇಗ ಅಪಾಯಿಂಟ್ ಔಟ್ ಪಂಡದು ಎಂದು. ಅಂಚನೆ ಆ ಒಂಜಿ ಆಂಡಲ ಆ ಒಂಜಿ ಹುದ್ದೆಗೆ ಅತ್ತನ ಐದು ಮಿತ್ತದ ಅತ್ಯುನ್ನತ ಹುದ್ದೆಗೆ ಆರು ಬರೋಡು ಪಂಡದು ನಮ್ಮ ಪೂರ ಸಮೃದ್ಧಿ ಹೌಸಿಂಗ್ ಸೊಸೈಟಿದ ಸರ್ವ ಸದಸ್ಯರನ್ನ ಪರವಾದ ಯಾನ್ ಹಾರೈಕೆ ಮಂತದಿಲ್ಲ. ಅಂಚ ನಮಕ್ ಇನಿ ಒಂಜಿ ಈ ಅವಕಾಶ ಅರ್ನ ಇಲ್ಲಡೆ ಮಲ್ತು ಕೊಡ್ತೇವೆ. ಅಂಚ ಅದು ಅರೆಗ್ಲ ನಮ್ಮ ಮಸ್ತ್ ಇನಿ ಧನ್ಯವಾದ ಕೊರೋಡ ನಮ್ಮ ನಮ್ಮ ಬೇತನೆ ನಮ್ಮ ಮಲ್ಪೊಡಿತ್ತು ನಾನು ಅರ್ನ ಇಲ್ಲಡೆ ನಮಕ್ ಒಂಜಿ ಅವಕಾಶ ಕೊಡ್ತೇವೆ. ದೇಕಲ ನಮ್ಮ ಮಸ್ತ್ ಧನ್ಯವಾದ ಕೊರೋದುಂಡ. ನಮ್ಮ ಇದು ಸಮೃದ್ಧಿ ಲೇಔಟ್ ಒಂದು ಕಂಡತೆ ಒಂದು ಆಯ್ನಿಟ್ಟು ಬುಕ್ಕ ಕೆಲವು ಅಭಿವೃದ್ಧಿ ಆತನು ನನ್ನ ಅಭಿವೃದ್ಧಿ ಕೆಲವು ಆಯರ ಉಂಟು. ಅಂದ ನಮ್ಮ ನಮ್ಮ ಸಮೃದ್ಧಿ ಸಮೃದ್ಧಿ ಸೊಸೈಟಿ ಇರ್ತದೆ ಒಂಜಿ ಕರ್ನಾಟಕ ರಾಜ್ಯದ ಒಂಜಿ ಗೌರವಾನ್ವಿತ ಒಂಜಿ ಹಿಂದುಳಿದ ವರ್ಗದ ನಿರ್ದೇಶಕರಾಗ್ತದೆ. ಅವು ಎಂಕ್ಲೆಗ್ ಮಾತ್ರ ಹೆಮ್ಮೆ ನನ್ನಲ್ಲ ಇಂದ ಅಭಿವೃದ್ಧಿ ಆತ ಆರು ರಾಷ್ಟ್ರ ಮಟ್ಟಗಳ ಹೋಗೋದು ಬಂದದ್ದು ಒಂಜಿ ಈ ಗಣಪತಿ ದೇವರಿಗೆ ನಾ ಹೆಚ್ಚು ಹೆಚ್ಚು ಪಾತ್ರ ಈ ಸಭೆಯನ್ನು ಪೇಟೆ ಈ ಸಮೃದ್ಧಿ ಹೌಸಿಂಗ್ ಸೊಸೈಟಿದ ಅಧ್ಯಕ್ಷರಾಯಣ ಪದ್ಮನಾಭ ಶೆಟ್ಟಿ ಮಾತಿನ ಪರವಾದ ಧನ್ಯವಾದಗಳು. ಅಂಚೆನೆ ಸಮಿತಿದ ಗೌರವಾಧ್ಯಕ್ಷರು ಇತ್ತೆ ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗ ಆಯೋಗದ ನಿರ್ದೇಶಕರಾದ ಆಯ್ಕೆಯಾತಿನ ಕೆ ಟಿ ಸುವರ್ಣ ದಂಪತಿಗಳೆಲ್ಲ ಮಾತಿನ ಪರವಾದ ಧನ್ಯವಾದಗಳು. ಅಂಚೆನೆ ನಗರಸಭಾ ಸದಸ್ಯ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಕಾರ್ಯಕಾರಿ ಸಮಿತಿ ಸದಸ್ಯ ನಮಿತಾ ಗಟ್ಟಿ ಮೇರೆಗೆಲ್ಲ ಮಾತಿನ ಪರವಾದ ಧನ್ಯವಾದಗಳು. ಅಂಚೆನೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬೈದಿನ ಸಮೃದ್ಧಿ ಸೊಸೈಟಿದ ಮಾತಾ ಪದಾಧಿಕಾರಿ ಸದಸ್ಯರೆಲ್ಲ ಧನ್ಯವಾದಗಳು. ಫೋಟೋಗ್ರಾಫರ್ ರಾಜೇಶ್ ಮೇರೆಗೆಲ್ಲ ಧನ್ಯವಾದಗಳು.